ಪ ಫ ಬ ಭ ಮ. ಪ ಅಕ್ಷರ ಬರೆಪುನು ದಿ ಇಂಚ ಕೊನತುದು ಇಂಚ ಕೊನತುದು ಒಂಜಿ ಅಡ್ಡ ಗೀಟ್ ಕೊನತುದು ಬೊಕ್ಕ ಇಂಚ ಗೀಟ್ ಕೊನೊಡು. ತಿರ್ತುರ್ದು ಕೊರ್ಪುನ ಅಡ್ಡ ಗೀಟ್ ಚುರು ಉದ್ದ ಮಲ್ತ್ ಕೊರೊಡಲಿ ಈತ್ ಉದ್ದ ಬೋಡು. ಎಲ್ಯ ಮಲ್ತ್ ಬರೆಯರೆ ಬಲ್ಲಿ. ಈ ಅಳತೆದ ಒಂಜರೆ ಪಟ್ಟ್ ಉದ್ದ ಬರೊಡು. ಪ ಅಕ್ಷರ. ಇತ್ತೆ ಫ ಅಕ್ಷರ. ಫ ಅಕ್ಷರಲಂಚನೆ ಪ ಬರೆಯಲೆಕ್ಕನೆ ಬರೆದು ಬೊಕ್ಕೊಂಜಿ ಲಾಸ್ಟ್ಗೆ ಇಂಚ ಸುರುಳಿ ಕೊರೊಡು. ಮಧ್ಯದ ಗಿಟ್ಟಿಗೆ ಟಚ್ ಮಲ್ಪೊಡು. ಇಂಚ ಕೊನೊತುದು ಇಂಚ ಅಡ್ಡ ಗಿಟ್ಟು ಒಂದುಲ ಅಡ್ಡ ಗಿಟ್ಟು ಉದ್ದಡು ಬರೊಡು. ಬೊಕ್ಕ ಇಂಚ ಸುರುಳಿ ಕೊರೊಡು. ಇತ್ತೆ ಬ ಅಕ್ಷರ. ಮಧ್ಯದ ಗೀಟಿಡ್ದು ಸುರು ಮಲ್ಪೊಡು. ಸುರುಳಿದ ಲೆಕ್ಕ ಇಂಚ ಕೊನೊತುದು ಇಂಚ ಕೊನೊತುದು ಎಡ್ದೊಕ ಕೂಡ ಇಂಚ ಮಿತ್ತ್ ಕೊನೊತುದು ಎಮ್ಮುದ ಲೆಕ್ಕ ತೋಜುಂಡು ಕೂಡ ಇಂಚ ಅಡ್ಡ ಕೊನೊತುದು ಮಿತ್ತ್ ಕೊನೊಡು. ಇಂಚ ಸುರು ಮಲ್ತುದು ಇಂಚ ಕೊನೊತುದು ಇಂಚ ತಿರ್ತ್ ಮುಟ್ಟ ಕೊನೊತುದು ಅಡ್ಡ ಗೀಟ್ ಕೊರ್ದು ಬೊಕ್ಕೊಂಜಿ ಮಿತ್ತ್ ಗೀಟ್ ಕೊರೊಡು. ಒಂದು ಮಧ್ಯ ಗೀಟ್ ಮುಟ್ಟ ಮಾತ್ರ ಬರೊಡು, ತಿರ್ತ್ ಮುಟ್ಟ ಬರ್ರೆ ಬಲ್ಲಿ. ಇತ್ತೆ ಭ ಅಕ್ಷರ ಇಂಚ ಬರೆಪುಂಡ ತಿರ್ತದ ಗೀಟಿಡ್ದು ಕೊನೊತುದು ಇಂಚ ಕೊನೊತುದು ಕನ್ನಡದ ಗ ಬರೆಪುಂಡತೆ ಅಂಚ ಸುರು ಮಲ್ಪುನು ಇಂಚ ಕೊನೊತುದು ಇಂಚ ಕೊನೊಡು. ಮಿತ್ತದ ಗೀಟಿಗೆ ಟಚ್ ಮಲ್ಪರೆ ಬಲ್ಲಿ. ಮಿತ್ತದ ಗೀಟಿಗ್ಲ ಮಧ್ಯ ಗೀಟಿಗ್ಲ ಮಧ್ಯ ಮುಟ್ಟ ಬರೊಡು. ಅದಕ್ಕೆ ಕೂಡ ಇಂಚ ತಿರ್ತ್ ಕೊನೊತುದು ಅಡ್ಡ ಗೀಟ್ ಕೊನೊತುದು ಕುಡೊಂಜಿ ಮಲ್ಲ ಗಾತ ಲೆಕ್ಕ ಗಾತ ಲೆಕ್ಕ ತೋಜುಂಡು. ಇಂಚ ಕೊನೊತುದು ಅಡ್ಡ ಗೀಟ್ ಕೊನೊತುದು ಒಂದು ಮಿತ್ತದ ಗೀಟ್ ಮುಟ್ಟ ಟಚ್ ಮಲ್ಪೊಡು. ಮೂಲು ಟಚ್ ಆವರೆ ಬಲ್ಲಿ, ಮೂಲು ಟಚ್ ಆವೊಡು. ಮಾ ಅಕ್ಷರ ಇಂಚ ಬರೆಪುನ ತುಕ್ಕ ಇಂಚ ಕೊನೊತುದು ತಿರ್ತ್ ಮುಟ್ಟ ಕೊನೊತುದು ಅಡ್ಡ ಗೀಟ್ ಕೊನೊತುದು ಮಿತ್ತ್ ಕೊನೊಡು. ಇಂಚ ಕೊನೊತುದು ಇಂಚ ಬರೆದು ಅಡ್ಡ ಗೀಟ್ ಕೊನೊತುದು ಮಧ್ಯದ ಗೀಟ್ ಮುಟ್ಟ ಬರೊಡು. ಮಧ್ಯದ ಗೀಟಿಗೆ ಟಚ್ ಮಲ್ಪೊಡು.